ಕಾತೊಂದಿತ್ತೆ ಮಗ, ಕಾತೊಂದಿತ್ತೆ. ಇಂದಿನ ಒಂದು ಸಮಯ ಸಂದರ್ಭ ಕಾತು ಕಾತೊಂದಿತ್ತೆ. ಆ ಪಾಪಿ ಮಧುಕರನಿ ಕೆರಡು ಪಂಪಿನ ಆಶ್ಚರ್ಯ ಅದು ಕಾತೊಂದಿತ್ತೆ ಮಗ. ಅದು ಮತ್ತೆ ಮಗ ಮಗ ಕಣ್ಣು ಪುಸ್ತಕ ಪದೊಂದು ಶಾಲೆಡು ಪಾಠ ಮಲ್ಪುನ ಮಾಸ್ಟಿಯಾನು ಕೈತು ಕತ್ತಿ ಕತ್ತಿನ ಪಾಪಿ ಮಧುಕರನಿ ಕತ್ತಿ ಕೆರಿಯ ಮಗ. ಇನ್ನು ಪಗಲು ಶಾರ್ವಿ ಖುಷಿ ತಿಳ್ಕೊಂಡಿ ಪಾಲು ಅಪ್ಪಗೆ ಶಾಂತಿ ದಿಕ್ಕಿನ ಅಲೆ ಮಲ್ಪೊಂದಿನ ತಪ್ಪಗೂ ಜೈಲಿಡು ಕರಕ ಬತ್ತು ಬತ್ತನೇ ಯಾನು ಅನ್ಯಾಯಕಾರಿ ಉರಿಯಾನಿ ಕೆತ್ತಿ ಆಗಿ ಜೈಲಿಗೆ ಹೋಗ ಅನ್ಪಿನ ಖುಷಿಟ್ಟು ಹೋಗ ಪೊಲೀಸ್ ಫೋನ್ ಮಾಡ್ತೇನೆ. ಇದು ಕಾನೂನು ಕೈಗಿರತಂದ್ರೆ ಬಲ್ಲಿದ್ರು ಪಾಪ ಕಾನೂನು ಓಡಿపోದಿತ್ತು ಮಗ. ಯಾನು 14 ವರ್ಷ ತನ್ನ ಮಗಳನ್ನೇ ಅತ್ಯಾಚಾರ ಮಾಡ್ತಿರ ಪಾಪಿ ಪಂಪಿನ ಅಪವಾದನು ಪತೊಂದು ಜೈಲಿಡು ಯಾನು ಕುರಿನಾಗ ಓಡಿపోದಿತ್ತು ನೀ ಕಾನೂನು. ಜೈಲಿಗೆ போறது ಎಡ್ಡೆ ಬೇಳೆನು ಮಂತು ಪೋಡಿಯು ಎಡ್ಡೆ ಬೇರೆ ಮಗ ಮಸ್ತಿ ಎಡ್ಡೆ ಪೊಣ್ಣಾಲು ಸಿಟ್ಟಲದ ಮಾತೆಲ್ಲ ಪಾತರಕ್ಕೆ ಎಂದು ಸಿನನು ತಪ್ಪಾರ್ಥ ಮಾಡ್ಕೊಂಡಲಾತೆ ಆದ್ಯಾನು ಆದ್ರಿತಿಲು ರಮೇಶ ನಾನು ಪೂರ ಬರ್ರೆ ಬಂತೆ ಬರುವೇರಿ. ರಮೇಶರ ನಂಕ ಆಯ್ನ ಅನ್ಯಾಯ